ఏ పండుగ కొర్రెజ్జి సుస్మి బుడు బుడు సుజ్జు పాటి అనేది జ్యూస్ ఉంటు నీకు అప్పగాక డౌట్ అప్పుడు ఉండు చెంచు సుజ్జు విన్నాయి ಫಸ್ಟ್ ಪ್ರೈಸ್ ಇವರಿಗೆ ಎಷ್ಟು ಜನ ಸುಜ್ಜು ವಿನ್ನಾಯೆ ಇತ್ತ ಮುಕ್ಲೇರ ಜನ ಕದೀತಾ ರೆಡಿ ಹೌದಾ ಸರ್ ಆಗು ಬಿಡಿ ಎತ್ತರ ఇప్పుడు పోనీలా స్ట్రాంగ్ చూడు దొండదలే 100 రూపాయలకి సోని అదే 100 రూపాయలు నానాల సోని బోర్ను 100 రూపాయల దొండదలే చూడు ఉంచుదు విత్ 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 సోనియా చూరు బిరావు మిత్తు మిత్తు అలే ಮಂಡೆ ಮಿತ್ತನ್ಲೆ ಮಿತ್ತನ್ಲೆ ಮಂಡೆ ಸೋನಿ ಪಾಡೆ ಪಾಡೆ ಸೋನಿ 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 ಸರ್ತಾನ್ ಪುಷ್ಪ 100 ರೂಪಾಯಿ ಚೂರು ಸೈಡ್ ಸರ್ತಾನ್ 100 ರೂಪಾಯಿ ನಿಕ್ ಅಲ್ಲಯ್ಯ ಮೊಬೈಲ್ ಆಯ್ತು ನಾನು ಜಾತಾ ದಿಜ್ಜ ವಾಟ್ಲಿ ದಾ ಇರುಲ್ಲಾರೆ ಗೊಬ್ಬರ ಎಂಜಾಯ್ ಗೊಬ್ಬರ ಇಲ್ಲಾರ ಗೊಬ್ಬರ ಇಲ್ಲಾರ ಇರು ನೀಯ ಅಲ್ಲ ಗೊಬ್ಬರ ಇಲ್ಲಾರ ಇರು ಉಲ್ಲೇನ್ ಉಲ್ಲಾರ ಗೊಬ್ಬರ ಇಜ್ಜೆಗೆ